Together. Together. Translation ಸ್ಪೆಲ್ಲಿಂಗ್ ಬೇತೆ ಬೇತೆ ಬರೋದುಂಡು ಗೊತ್ತಾ ಒಂದಿಜ್ಜಿ ಓದರ ಆಪ್ಜಿ ಲಿಂಕ್ ಎಕ್ಕಡೆ ಬೈದುಂಡು ಅಂದ ಪೋಸ್ಟ್ ಉಂಡು ಹಾಯ್ ಶೋಭಾ ಪೋಸ್ಟ್ ಲಿಂಕ್ ಉಂಡು ಹಾಯ್ ಮೈ ಸಿಸ್ಟರ್ ಹಾಯ್ ಆಶಾ ಶೆಟ್ಟಿ ನಮಸ್ತೆ ಹಾಯ್ ಮೂರ್ತಿ ಈಸ್ ಟುಗೆದರ್ ಉಂಡರಾ My sister is both like this. Your sister is like this. Thank you. Nalana like Arsha Shetty. Thank you. Barsa. Battini poini. ಶೋಭಾ ಬರೋಡಿಗೆಲ್ಲ ಇವಾಗ ಮೂರ್ತಿ ಬಾನಂದಲೇರು ಎಂಕ ಬರೀತಿನ ಗೊತ್ತಾಪುಜಿ ಉಲ್ಟಾ ಬರೋದುಂಡು ಆಯ್ನ ತಂದಜ್ಜಿ ಮಂತ್ ಓದ್ ಬರ್ತ ಎಕಡ್ದಾನೆ ಬತ್ತೀನಿ ಲೈವ್ ಬತ್ತೀನಿ ಪೋಯಿನಿ ಜನ ಬರ್ಪೆರತೀನಿ ಏರ್ಲ ಇದ್ದೀರಿ ಸಕವಸರ ಉಮೇಶ್ ಎಕಡೆ ಬತ್ತಿತ್ತೆ ನೆಟ್ವರ್ಕ್ ಇಜ್ಜಿಗೆ ಎಂಕ್ ನೆಟ್ವರ್ಕ್ ಇಜ್ಜಿ ಬರ್ರ ನೈಟ್ಗೆ ಬಂಡೇರು ಲೈಕ್ ಡನ್ ಥ್ಯಾಂಕ್ ಯು ಟುಗೆದರ್ ಪಾಡುಂಡ ಅರೆ ನೆಟ್ವರ್ಕ್ ಇಪ್ಪುಂಡು ಪಾಡ್ ಬರ್ಪೆ ಟುಗೆದರ್ ಜಾಯಿನ್ ಆಪಿನಾಗ ಜಾಯಿನ್ ಆವಲಿ ಪೋಸ್ಟ್ ಲಿಂಕ್ ಉಂಡು ಜಾಯಿನ್ ಆದೊಂದು ಎಡ್ಡೆ ரெண்டு ಪಾತೆರ ಪಂಡದ ಪೋಲಿ ரெண்டு ಪಾತೆರ ಪಾತೆರ್ದು ಪೋಲಿ ಜಾಯಿನ್ ಆಪೆರಡು ಆವಲಿ ಮೂರ್ತಿ ಜಾಯಿನ್ ಆಲೆ ಮೂರ್ತಿ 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 ಜಾಯಿನ್ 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 ಮೂರ್ತಿ ಓಮೇಶ ಓಮೇಶ ಮೂರ್ತಿ ಕೊಡೆ ಬರ್ಪೆ ಬಂಡಾತ ಎಕಡೆ ಮೂಲು ಬತ್ತಿತ್ತಲ್ಲ ಏರು ವನಿತ ಬತ್ತಿತ್ತಲ್ಲ ಓ ಮೂರ್ತಿ
ಅಲೇ ಸೌ ಆಯ್ತು ವನಿತಕ್ಕ ಎಲ್ಲರದು ಇಜ್ಜೇರಿಗೆ ಥ್ಯಾಂಕ್ ಯು ಕೇನುಜಿ ಯಾನ್ ಕೇನುಂಡು ಸತ್ಯ ಏಪಲಕ್ಕ ಕೇನ್ ಲೆಕ್ಕ ಇಜ್ಜಿ ಏಪ ಲೆಕ್ಕ ಇಜ್ಜ ದಾದ ಲೆಕ್ಕ ಇಜ್ಜಿ ಶಾನು ಬಾಯಿಗೆ ಅತ್ ಕ್ಲಿಯರ್ ಇತ್ತುಂಡು ವಾಯ್ಸ್ ಕ್ಲಿಯರ್ ಉಂಡು ಯಾನ್ ಮ್ಯೂಟ್ ಮಂದಿನಿ ಅಜ್ಜಿ ಬರ್ಪೆರ ಟುಗೆದರ್ ಬರಡು ಬರಡು ಯಾರು ಮೂರ್ತಿ ಜಾಯಿನ್ ಆಯರು ಆ ಜನ ಒಡೆಪೋಂಡ ಅವೇರು ಹರಿಲಕ್ಷ್ಮಿ ಸುರೇಶ್ ಸೂಪರ್ ನೀವು ಫಸ್ಟ್ ವಾಯ್ಸ್ ಇಲ್ಲ.
ವಾಯ್ಸ್ ಇಲ್ಲ ವಾಯ್ಸ್ ವಾಯ್ಸ್ ಉಂಟು ಇಲ್ಲ. ಎಂಕ ಕೇನುಜಿ. ಉಂಟು ಕೇನುಜಾ ಆಹಾ ದಾಲ ಕೇನುಜಿ. ಎನ್ನ ದಾಲೆಜ್ಜಿಯ ಫುಲ್ ಉಂಡಿಯ ವಾಯ್ಸ್. ದಾಲ ಕೇನುಜಿ ಎಂಚಿನ ಉಂಡ ಯಾ ಸೆಟ್ಟಿಂಗ್ ಮಾತೆರ್ನ ದಾದನ ಜೋಕ ಸೆಟ್ಟಿಂಗ್ ಸರಿಯುಂಡು ದಾದನ ದಾಲೆಜ್ಜಿ ಸರಿಯುಂಡು. ಪಕ್ಕದಾನೆ ದಾದನೆಯ ಫುಲ್ ಉಂಡು ವಾಲ್ಯೂಮ್ ಫುಲ್ ವಾಲ್ಯೂಮ್ ಉಂಡು ಫುಲ್ ಉಂಡು. ಮೂರ್ತಿ ಬರ್ತೀರ ಬಲ್ತೇನೆ. ಮ್ಯೂಟ್ ಲೈವ್ ಲೆಕ್ಕ ವಾಯ್ಸ್ ದಾಲ ಕೇನುಜಿ. ಪೂರ ಸರಿ ಉಂಡು ತೂಲೆಗೆ ಸರಿ ಉಂಡು. ದಾದ ಮೊಬೈಲ್ ದಾಲ ಆತಿಜ್ಜಿಯಾ. ಮೊಬೈಲ್ ಪೊಸತ್ ದಾದ ಸಣ್ಣದ ಜೈಕ್ ಓಲೇರು ಲೈವ್ ಬರ್ಪುನ ಕುಲ್ಬುರ. ಓಲೆರ್ಲ ಟುಗೆದರ್ ಬರ್ಪುನಕ್ಲೆ ಬರಟ್. ಎಂಕುಂಡ ತಾವು ಟ್ರಾನ್ಸ್ಲೇಷನ್ ಗೊತ್ತ ಒಂದಿಜ್ಜಿ ಎಂಕ್ ಓದರ ಆಪುಜಿ ಡಿಡ್ ಯು ಮಸ್ಟ್ ಗೋ ಬಂದುಂಡು ಈ ಬರಿತಿನ ಟುಗೆದರ್ ಬತ್ತುನ ಅಂಚೆನೆ ಅವು ಎಂಗ್ಲೆ ತಿಕ್ಕುಜಿ ಆಯ್ತಂದು ಲ್ಯಾಂಗ್ವೇಜ್. ನರಮನಿ ತೋಜಿ ಮಾರ್ರೆ. ಏರ್ಲ ಇಜ್ಜೆರಿಯ ಬರ್ಪುನಗ ಅವೇ ಬನ್ನದ ಟುಗೆದರ್ ಅತ್ ಐತ ಮಿತ್ತುಗೆದರ್ ಬಂತಂಡಲ ಏರ್ಲ ಬರೆಯೆರ್. ಜನಕ್ ದಾದ ಆತನ ಗೊತ್ತಿಜ್ಜಿ. ಮೂರ್ತಿ ಬರ್ತಿತ್ತೇರು ಇನ್ವೈಟ್ ಮಲ್ತೆ ಆರ್ ಬತ್ತಿಜ್ಜೆರ್. ಮ್ಯಾಚ್ ಆಯ್ನೆ ಮ್ಯಾಚ್ ಆತದು. ಇನ್ನಿರ್ ದಿಂಚಿ ಫುಲ್ ಮ್ಯಾಚ್ ಏರ್ಲ ಬತ್ತಿಜೆರ್. ಬೇಜನೆಯ ಐನ್ ಲೈಕ್ ಬೈದಿನ ಬತ್ತು ಕೊರ್ದು ಪೊಯ್ನಿ. ವನಿತ ಬತ್ತಿತ್ತಲ್ಲ. ಮೆಸೇಜ್ ಬರೊಂದಿಜ್ಜಿ ತೋಜೊಂದಿಜ್ಜಿ. ಪಾಡ್ ಮತ ಬರ್ಪಿನ ಮೆಸೇಜ್ ಇಜ್ಜಿಂಡ ಎಂಚ ಬರ್ಪುಂಡಿಯ. ಮೆಸೇಜ್ ಅರ್ಥ ಆಪುಜಿ ಸೊಬೆಗೆ ಎಂಚಿನ ಅಂದ್ ಗೊತ್ತಿಜ್ಜಿ. ಐಟ್ ದಾದ ಬರಿತಿನ್ ಗೊತ್ತುಂಡ ಫಾದರ್ ಆಫ್ ದ ಟ್ರಿಪ್ಗೆ ಟ್ರೈಬ್ ಓದರ ಆಪುಜಿ ಟುಗೆದರ್ ಮಂತುನ ದಾನವು. ಯಾನ್ ಐಕೆಗೆ ಏನಿ ಬರೋಡ ಬೊಚ್ಚ ಪಂಡುದು. ನನಾನಿಕ್ ಮ್ಯಾಚ್ಗೆ ಏರ್ಲ ಇಜ್ಜೆರ್. ಬ್ಯಾಕ್ ಬೋದ್ ಬಲೆ ಟುಗೆದರ್ ದಿಪ್ಪಿ ಅಂದಿಯ ಕರ್ಮ.